I ಮಾತೆರೆಗಳ ನಮಸ್ಕಾರ. ಎನ್ನ ರಾಮದೀಪ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆಗ್ ಸ್ವಾಗತ. ನಿಕಲೆಗ್ ಯಾನಿನಿ ಹಳ್ಳಿ ಸ್ಟೈಲ್ದ ಬೂತಾಯಿ ಮಿಂದ ಕಜಿಪೆಂಚ ಮಲ್ಪೊಲಿ ಪಂದ್ ತೊಜಪಾವೆ ತೂಲೆ ಬಲೆ. ಇತ್ತೆ ಮೂಲ್ಯಾನ 1 ಕೆಜಿ ದಾದ ಒಂಜಿ ಎಲ್ಯ ಬೂತಾಯಿ ದೆತ್ತೊಂದೆ, ಉಂದು ಫ್ರೆಶ್ ಬೂತಾಯಿ. ನಿಕ್ ಇತ್ತೆ ಕಜಿಪು ಮಲ್ಪೆರೆ ನಮ ಸಾಮಾನ್ ಜಪ್ಪುಗ ಬಲೆ. ಐಕ್ತೆ ಗ್ಯಾಸ್ ಆನ್ ಮಲ್ತದ ಬನ್ಲೆ ದೀಯೊಂದುಲ್ಲೆ. ಐಕ್ 1 ಟೇಬಲ್ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಐಕಿತ್ತೆ ನಮ 20 ಉದ್ದ ಮುಂಚಿ ಪಾಡೋಡು, 10 ಕುದ್ದೆ ಮುಂಚಿ ಪಾಡ್ಕ. ಶೋಕಿತ್ತನೇನು ಫ್ರೈ ಮಲ್ಪೊಡು, ಒಂತೆ ಮೀಡಿಯಂ ಫ್ರೈ ಆಂಡ ಯಾವು ಶೋಕು ಫ್ರೈ ಮಲ್ಪೊಲೆ. ನೇನು ಶೋಕು ಫ್ರೈ ಆಯಿನೊಕ್ಕ ನೆಂದೆತ್ತದೊಂಜಿ ಬೇತೆ ಬಾಜನಗ್ ಪಾಡ್ಕ. ಇತ್ತೆ ಕೂಡ ಯಾನು ಬನಲೆ ದೀದ್ ಐಕೊಂಚೂರು ಆಯಿಲ್ ಪಾರ್ದು ಒಂಜಿ ಅರ್ಧ ಸ್ಪೂನ್ ದಾತ್ ಪಾರ್ದೆ ಆತೆ. ಐಕೊಂಜಿ 4 ಟೇಬಲ್ ಸ್ಪೂನು ಕೊತ್ತಂಬರಿ ಪಾಡ್ಗ ಸಂಬರ. ಬೊಕ್ಕ ಐಕ್ 1 ಟೇಬಲ್ ಸ್ಪೂನು ಜೀರಿಗೆ ಪಾಡ್ಗ. ಬೊಕ್ಕ 1/4 ಸ್ಪೂನ್ ದಾತ್ ಮೆಂತೆ ಪಾಡ್ಲೆ, 1/4 ಸ್ಪೂನು ಸಾಸಿವೆ ಪಾಡ್ಲೆ, 1/4 ಸ್ಪೂನು ಓಮ ಪಾಡ್ಲೆ, ಬೊಕ್ಕ 1/4 ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ ಪಾಡ್ಲೆ. ಪಾರ್ದು నేను ಶೋಕು ಫ್ರೈ ಮಲ್ಪಲೆ. ಒಂತೆ ಮೀಡಿಯಂ ಫ್ಲೇಮ್ ದೀದ್ ಫ್ರೈ ಮಲ್ತದಾಡ್ ಶೋಕು ಫ್ರೈ ಆವಡೊಂದುತ್ತೆ ತುಲೆ ಉಂದುತ್ತೆ ಈತ ಫ್ರೈ ಆಂಡ್ ತುಲೆ. ಎದೊಕ್ಕ ನೀನು ಒಂಜಿ ಬಾಜನಗ್ ಪಾರ್ದು ಬೊಕ್ಕ ನೆಕ್ 1 ಸ್ಪೂನು ಮಂಜಲ್ದ ಪೊಡಿ ಪಾಡ್ಲೆ. ಬೊಕ್ಕ ಪುಳಿ ಪಂಡ ಒಂಜಿ ಲಿಂಬೆ ಪುಳಿ ತಾತ್ ಮಲ್ಲ ಸೈಜ್ ದಾತ್ ಪುಳಿ ಒಂಜಿ ಪಾಡ್ಲೆ. ಐದು ಬೊಕ್ಕ 5 ಎಸಲು ಬೆಳ್ಳುಳ್ಳಿ ಪಾಡ್ಲೆ, ಅರ್ಧ ಕಂಡೆ ನೀರುಳ್ಳಿ ಪಾಡ್ಲೆ. ಬೊಕ್ಕ 1 ಗಡಿ ಮೂಲ ತಾರಾಯಿ ಪೆರೆದಿತ್ತೆ. ನಿಕ್ಲೆಗ್ ಏತ್ ಬೋಡು ತುಲೆ ಆತ ತಾರಾಯಿ ಪಾಡುಲೆ. 1 ಗಡಿ ಪೆರೆದಿತ್ತೆ ಆತೆ ಪಾಡ್ಲೆ ಎಡ್ಡೆ ಆಪುಂಡು ತಾರಾಯಿ. ಯಾನಿತ್ತೆ ಪಿದೈ ಪೋಂದುಲ್ಲೆ ತುಲೆ, ಮೂಲು ಮೀನು ಕ್ಲೀನ್ ಮಲ್ತೊಂದುಲ್ಲೆ ತುಲೆ ಅಮ್ಮ. ಮೀನು ಕ್ಲೀನ್ ಆವೊಂದುಂಡು. ಮೀನು ಶೋಕು ಕ್ಲೀನ್ ಅಂತುಲೆ. ಇತ್ತೆ ನೆಕ್ ಮೀನು ದರೆಪುಗು ಪಾಡ್ರಾನ ಒಂಜಿ ಟೊಮೆಟೊ ಕಟ್ ಮಲ್ತಿತ್ತೆ ಮುರ್ದುದಿತ್ತೆ, ಒಂಜಿ 4 ಕಾಯಿ ಮುಂಚಿ ಮುರ್ದುದಿತ್ತೆ, ಬೊಕ್ಕ ಮಲ್ಲ ಅರ್ಧ ಕಂಡೆ ನೀರುಳ್ಳಿ ಮುರ್ದುದಿತ್ತೆ. ಇತ್ತೆ ಮುಲ್ಪ ಅರೆಪು ಕೊದ್ಯರ ದೀತೊಂದುಲೆ. ಒಂದು ಅರೆಪು ನಿಕ್ಲೆಗ್ ಬೇಯ್ನಗನೆ ದಾದ ಮನ್ಪುಲೆ ದೀನಗನೆ ಬೇಯ್ಯರ ದೀನಗನೆ ಈಗ ಕಟ್ ಮಲ್ತಿತ್ತಿನ ನೆನ್ ಪೂರ ಪಾಡ್ನಾಂಡ್. ಐಕ್ ಬೊಕ್ಕ ನೆಕ್ ಇತ್ತೆ ಒಂಜಿ 2 ಸ್ಪೂನ್ ತುಪ್ಪು ಪಾಡೊಂದುಲ್ಲೆ. ಬೊಕ್ಕ ತೂದು ಪಾಡ್ನಾಂಡ ನಿಕ್ಲು ಐಕ್ ಏತ್ ಉಪ್ಪು ಬೋಡಾಪುಂಡು ಆ ತುಪ್ಪು ಪಾಡ್ನಾಂಡ್, ತೂದು ರುಚಿಗೆ ತಕ್ಕ ಉಪ್ಪು ಪಾಡ್ನಾಂಡ್. ಐದು ಬೊಕ್ಕ ನೇನು ಶೋಕು ಕಲಡಾದ್ ಕೊದ್ದೆರ ದೀಲೆ, ಬಾಯಿ ಮುಚ್ಚಿದ್ ದೀಲೆ. ಬಲೆ ಅರೆಪು ಕೊದಿನ ತೂಕ ಅರೆಪು ಶೋಕು ಬೇಯ್ತನ್ ಕೊದಿಂಡ. ಅರೆಪು ಏತ್ ಕೊದಿನ ಬೇಯ್ತನ ಆತ ನಿಕ್ಲೆ ಕಜಿಪು ಟೇಸ್ಟ್ ಆಪುಂತೊಲೆ. ಇತ್ತೆ ಅರೆಪು ಕೊದಿಂಡದ ಬೊಕ್ಕ ನೆಕ್ಕ ನಿಕುಲು ಕ್ಲೀನ್ ಮಲ್ತಿತ್ತಿನ ಮೀನು ಪಾಡೋಡು. ಮೀನು ತುಲೆ ಮುಟ್ಟ ಮೀನು ಪಾಡೊಂದುಲ್ಲೆ. ಮೀನು ಪಾಡ್ನಿರ್ದು ಬೊಕ್ಕ ನಿಕ್ಲು ಐಕ ಕೈಲ್ ಪಾಡ್ರೆ ಬಲ್ಲಿ, ಕೈಲ್ ಪಾಡ್ ತಿರ್ಗಾಯರೆ ಬಲ್ಲಿ. ಅಪ್ಪ ನಿಕ್ಲಿಗೆ ಮೀನು ಪೂರ ಪೊಡಿ ಆಪುಂಡು ಅಂಚ నేను ತಿರ್ಗ ಬಿಸಲೇನು ತಿರ್ಗಾದು ದಿಯೋಡು. ಇತ್ತೆ ಬಾಯಿ ದೀತೀನಿ. ಅದಕ್ಕೊಂದು ಒಂಜಿ ಅಂಚನೆ ಒಂಜಿ ಕೊದಿ ಬತ್ತಂಡ ಬಲೆ ಕೊದಿನ ತುಪ್ಪ ಕೊದಿಂಡು ಅರೆಪು ಕೊದಿಂಡು ಮೀನು ಪಾಡ್ಯೋಕ ಮೀನ ಬೇಯ್ತಂಡಿತ್ತೆ ತೊಲೆ ಇಂಚ ಬತ್ತಂದು ತೊಲೆ ಕಜಿಪು ರೆಡಿ ಆಂಡ್. ನಿಕ್ಕುಲು ಮೀನ್ದ ಕಜಿಪುನು ಈ ಸ್ಟೀಲ್ದ ಎಲಿಮಿಂದ ಬಾಜನೆಡ್ ಮನ್ಪುನೆಡ್ದಲ ಜಾಸ್ತಿ ನಿಕುಲು ಮನ್ನದ ಬಾಜನೆಡ್ ಮಲ್ತಾರ್ನ ಕಜಿಪು ನಿಕ್ಲೆ ಮಸ್ತ್ ಟೇಸ್ಟ್ ಬರ್ಪುಂಡು ತೊಲೆ. ಶೋಕು ಬೈದನ್ ಕಜಿಪು ನಿಕ್ಕು ಪುಳಿ ಉಪ್ಪು ಖಾರ ಪೂರ ಸರಿ ಸಮ ಅಂದಾಜು ಆತಂಡ ತೊಲೆ. ಮೀನ್ದ ಕಜಿಪು ಐತೊಟ್ಟಿಗೆ ಬಾಯ್ಲ್ಡ್ ರೈಸ್ ರೆಡಿ ಆಂಡ್ ಬಲೆ ಉಲ್ಕ. ನಿಕ್ಲೆಗ್ ಎನ್ನ ಈ ರೆಸಿಪಿ ಲೈಕ್ ಆಂಡ ಲೈಕ್ ಕೊರ್ಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪಡೆ. Thank you.